ದಪ್ಪುನಿ ನಾಯರಡಿ ಇರ್ಗಿಡವನು ದಪ್ಪುನ ನಾಯರಡಿ ಈ ನಾಯರಡ ಪತ್ತು ಎರ್ಗಿಡವನ ದಪ್ಪುನ ಕರ್ಪದ ಮರತ ನಾಯರಡಿ ಅಪ್ಪ ಮರತ ನಾಯರ್ ದಪ್ಪುನ ಮರತ ನಾಯರಡಿ ಎರ್ಗಿಡವನು ಚೌಮೇಸ ಅಂಚೌಮೇಸ ಅಂದ ಸೀತಾರಾಮ್ ಶೆಟ್ಟಿನ ಮಸ್ತ್ ಅನುಭವ ಉಂಟು ಹಿಂಗೆ ಆರು ಮಸ್ತ್ ಹಿಂಗೆ ಮಾರ್ಗದರ್ಶನ ಕೊಡ್ತೀರಿ ಇರು ಇತ್ತದಕ್ಕೂ ಲಂಚ ರಡ್ಡು ಜನಕ್ಕೆ ತುಂಬ ಕೈ ಕಾರ್ಗೆ ಎಣ್ಣೆ ಬುದ್ಧಿ ಎಂಗು ಲಂಚ ಆತ್ತು ಮಧ್ಯಾಹ್ನ ಊಟ ದತ್ತದು ಮಧ್ಯಾಹ್ನಕ್ಕೆ ಎಂಗಲ ಕುದಿ ಎಂಗ್ ದಾನ್ಯ ಬಂಡ ಮಾತೆರ್ನ ಎದುರುಡು ಎಂಗ್ ಆವನ ಎರು ತಿಕ್ಕಿನಾಗ ಎರು ಆನಂದೇ ಬತ್ತೆ ಒಂಜಿ ಇಂಚ ಪಾರೊಂದುಂಡು ಎರು ಎರು ಕೊರ್ಪುಜಿ ಬಂಡ ಬಾರಿ ಬೇಜಾರಣ ಕಣ್ಣು ನೀರು ವಾತನೆ ಅಪಗ ಮಲ್ತನ ಬೇಲೆ ಆನಂದ ಎಂಗ್ ಬಾರಿ ಮಲ್ಲ ಒಂಜಿ ಮರ್ಯಾದೆ ಹೊರ್ತನ ಆನಂದೇ ಎನ್ನ ಕಣ್ಣು ನೀರು ತೂಯಿನಿ ಬಡವನ ಹೋಯ್ತದಾಗ ಸೀದಾ ಹೋಯ್ನಿ ಅಂಚ ಆ ಟೈಮ್ ಒಂಜಿ ಆನಂದೆ ಎನ್ನ ಒಂಜಿ ನೆಟ್ಟು ಒರೆಸುದೆ ಅಂಚ ಆಣ ಮಿತ್ತು ಪ್ರೀತಿ ಎಂಕ್ ಎಲ್ಲಿ ಅದ ಎರು ಆವಾಡ ಇಂಚ ಎತ್ತನ ಇವರು ಎದುರು ಏರ್ಕೆ ಎತ್ತನ ಇವರು ಎದುರು ಪಿರ ಏರ್ದು ತಿನ್ನ ಇರುತ್ತೆ ಈತು ಪರಕದ ಇರುದು ಎತ್ತುಂಡ ಅವು ಆತು ಸುಲಾಬೋಟ್ನ ಮಾಡ ಸೋತದು ಬಾ ಅಂತ ಎರು ಗಿಡ ನೆಟ್ಟು ಒಂಜೇ ಇಲ್ಲಲ್ದ ಎರು ಗಿಡ ಅದ ಇನಿ ಮುಟ್ಟ ಉಲ್ಲೇ ಬಂಡ ಎನ್ನ ಒಂಜಿ ಮಾ ಅಂದೆಟ್ಟು ಆನಂದಿ ಮಾತ್ರ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರು ತೋನೆಪ್ಪ ಮಾತಾ ವೀಕ್ಷಕರ ನಮಸ್ಕಾರ. ವೀಕ್ಷಕರೇ, ನಮ್ಮೊಟ್ಟಿಗೆ ಇನಿ ಕಂಬಳಕೋಟೆ ಒಂಜಿ ಕಾಲಡಿ ಎರುಗಡೆನಾರು ಎರುತ್ತ ಬಗ್ಗೆ ಬಾರಿ ಅನುಭವ ಇಪ್ಪನಾರು ಮಣ್ಣಪ್ಪ ಉಮೇಶ್ ಕೋಟೆ ಅನ್ರುಳ್ಳಾರು ಬೆಳಾಡ ಪಾತ್ರ. ನಮಸ್ಕಾರ ಉಮೇಶ್. ಏನ್ ಚೊಲ್ಲರು ತೊಂದರೆ ಅಜ್ಜಿ ಇತ್ತೆಡದ ಮಟ್ಟಿಗೆ ದೇವ್ರದೇಟ್ರು ಆರೋಗ್ಯ ಕೊರತೆ ದೇವರು ಮಾತೆರೊಟ್ಟಿಗೆ ಬೆರಸೊಂದು 10 ಜನದೊಟ್ಟಿಗೆ ಕೂಡೊಂದು ಮತ ದೇವ್ರನ ದಯಟು ಉಲ್ಲ ಇತ್ನೇಟ ಮಟ್ಟಿಗೆ ಕಂಬಳಕ್ಕೆ ಪೋಂದುಲ್ಲೆ ಪಂಡ ಸಾಧಾರಣ 10 17 ವರ್ಷ ಪ್ರಾಯಡು ಯಾನ್ ಕಂಬಳ ಕೂಟದ ಒಂಜಿ ಸಂದರ್ಶನ ಮಾಡ್ತೇವೆ. ಪಂಡ ವೈಕಾದ ಬತ್ತಾರೆ ಕಂಬಳಗ ಬಣ್ಣಗ ಯಾನ್ ಎಂಕಲು ಇಲ್ಲಲ್ಲ ಸ್ವಂತ ಎಂಗಲ ಇಲ್ಲ ಇವರು ಎನ್ನ ಹಿರಿಯಾಕುಲು ಎನ್ನ ಅಮ್ಮೇರ್ ಅಮ್ಮೇರು ಎರು ಕಟ್ಟದು ಕಂಬಳ ಮಾಡ್ತಿದ್ದು ಸ್ವಂತ ಎನ್ನ ಇಲ್ಲಲ್ಲ ಇತ್ತೆಲ್ಲ ಕಂಡ ಕಂಬಳದ ಕಂಡ ಉಂಟು ರೋಡ್ ಸೈಡ್ ಕಂಬಳ ಚಂತಿಮಾರು ಚೆಂಡತ್ತಿಮಾರು ಕಂಬಳ ಬಂಡ ಅವು ಎಂಗಲ ಅಜ್ಜೇರು ಮಲ್ಪಾಯಿನ ಕಂಬಳ ಆ ಕಂಬಳಾಡು ಗಿಡದೇರಿಗೆ ಅಪ್ಪಕ ಎಂಗಲ ಅಜ್ಜೆ ಎಂಗಲು ಮಾತ ಬಿಟ್ಟು ಈಜ ಪುಡ್ನ ಇದಕ್ಕೆ ಎಂಗ್ಲಕ್ ದಪ್ಪುಣ ಕಂಡ ಸಾಗುಲು ಎಂಗ್ಲೆ ಮಸ್ತ್ ಎಂಗ್ಲಿಗೆ ಎನ್ಮ ಮುಡಿ ಕಂಡ ಎನ್ಮ 10 ಮುಡಿ ಕಂಡ ಉಂಟು ನಾಲೆರು ನಾಲೆರು ಬಣ್ಣಗ ಎಂಗ್ಲು ದಪ್ಪುಣಿ ಆ ಟೈಮ್ ಮತ್ತೆ ದಪ್ಪುಣ ಜವಣೇರು ಬಾರಿ ಇತ್ತು ಎಂಗ್ಲು ಜೋಗ್ಲಾಟಿಗೆ ದಪ್ಪುಣಿ ದಪ್ಪುಣಿ ನಾಯರಡಿ ಎರ್ಗಿಡವನು ದಪ್ಪುಣ ನಾಯರಡಿ ಈ ನಾಯರಡ ಪತ್ತು ಎರ್ಗಿಡವನ ಹತ್ತು ದಪ್ಪುಣ ಕರ್ಪದ ಮರತ ನಾಯರಡಿ ಅಪ್ಪ ಮರತ ನಾಯರ್ ದಪ್ಪುಣ ಮರತ ನಾಯರಡಿ ಎರ್ಗಿಡವನು ಎಂಗ್ಲು ದಪ್ಪುಣಗ ಅಂಚ ಎಂಕುಲು ಮಾತ ಜವನಟಿಗೆ ಅಪ್ಪದ ಕಂಡದ ಇಲ್ಲ ನನಗೆ ಯಾನ್ ಮೂಲು ಒಂಜಿ ಸುತ್ತು ಗಿಡ ಇಂಡ ಆಯಲವರ ಗಿಡವನು ಅಂಚ ಮಾತ ಒಂಜಿ ಇಂಟ್ರೆಸ್ಟ್ ಗಿಡ ಒರಿಯಕ್ಕೆ ಒರಿ ಎರು ಗಿಡ ಒಂದಿತ್ತ ಅಂಚ ಇಂಚೇನೆ ಆದ ಮುಲ್ಪ ಒಂಜಿ ಇಜ್ಜ ಜಾರಪ್ಪಣ್ಣೆ ಎಂದಿತ್ತೇರು ದುಂಬು ಆಡ್ರ ಅಡ್ಡಿ ಇಲ್ಲಿ ಬೊಲ್ಲಣಾಕುಲು ಇರ್ಲಿಲ್ಲ ಆರು ಇನ್ನು ಸಹಿತ ತಾಲೂಕು ಹೋಗ್ತೇವೆ ಕಂಬಳಾಗ ಆರು ಬಂಡೇರು ನಮ್ಮ ಎನ್ನ ರಡ್ಡು 200 ಗಿಡ ಕೊಂಬರ ಬೈಲ್ಡು ಬಲ ಬಂಡೇರು ಅಂಚ ಆ ಬಂಡೆ ಕೊಂಬರ ಐಲ್ಗೆ ಕುದಿக்கு ಬತ್ತೆ ಆರು ಎರುಗುರಿಯರು ಹಿಂಗೆ ಎರುಗುರ್ದು ಆರನ ಎರ್ನು ಅಡ್ಡು ಮೂಜಿ ಕಂಜಿಲು ಕಂಜಿಲು ಅಡ್ಡು ಮೂಜಿ ಸತ್ಯ ಆರನ ಒಟ್ಟಿಗೆ ಬೋದು ಆರನೊಟ್ಟಿಗೆ ಎರು ಗಿಡ ಅಂಚ ಮಾತ್ರ ಎಲ್ಲ ಪರಿಚಯ ಅಂಡಿ ಆರನ ಎರು ಗಿಡವ ಸೀತಾರಾಮ್ ಶೆಟ್ಟಿನೊಟ್ಟಿಗೆ ಆರು ಹಿಂಗೆ ಒಂಜಿ ಅನುಭವ ಕೊರೊಂದು ಇಂಚೌಮೇಸ ಅಂಚೌಮೇಸ ಅಂದ ಸೀತಾರಾಮ್ ಶೆಟ್ಟಿನ ಮಸ್ತ್ ಅನುಭವ ಉಂಟು ಹಿಂಗೆ ಆರು ಮಸ್ತ್ ಹಿಂಗೆ ಮಾರ್ಗದರ್ಶನ ಕೊಡ್ತೀರಿ ಎರುಟು ಗಿಡನಾಗ ಅಂಚನೆ ಗಿಡದ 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 ಅನಗ ಅಂಚನೆ ಅನಗ ಮೊಗುಲ್ಲೆತ್ತೀರಿ ಇಜ್ಜದಗಲು ಎಂಗ್ಲೇರು ಸುತ್ತು ಗಿಡವಮ್ಮ ಕೊಂಬರ ಕುದಿ ಗಿಡ ಅವಲ್ಲ ಆವು ಅಪ್ಪ ಎಂಗ್ಲಕ್ಕೆ ಇಂಚಾತ್ರೆ ಅಷ್ಟು ಇಜ್ಜಿ ದತ್ತು ಬುಡ್ದು ಬೋದು ಎರು ಗಿಡವನು ಮಧ್ಯಾಹ್ನ ಮುಟ್ಟ ದಪ್ಪುನಿ ಮಧ್ಯಾಹ್ನದಕ್ಕೂ ಕುದಿ ಮಾಡ್ಬಿಡಿ ಎಂಗುಲು ಎರು ಗಿಡವನು ಇತ್ತದಕ್ಕೂ ಲಂಚ ರಡ್ಡು ಜನಕ್ಕೆ ತುಂಬ ಕೈ ಕಾರ್ಗೆ ಎಣ್ಣೆ ಬುದ್ಧಿ ಎಂಗುಲು ಲಂಚಾತ್ತು ಮಧ್ಯಾಹ್ನ ಮುಟ್ಟ ದತ್ತದು ಮಧ್ಯಾಹ್ನದಕ್ಕೆ ಎಂಗಲ ಕುದಿ ಏತು ಜಾತೆ ಎರು ಗಿಡಕ್ಕೆ ಎಲ್ಲ ಮೂಜಿ ಜಾತೆ ದತ್ತು ಬುಡ್ದು ಬೋದು ಯಾನು ಕುದಿಟ್ಟು ಅಂಚ ಅಂಚ ಅಂಚಾನೆ ಪಾರದ ಅಂಚೆನೆ ನರೆಕೊಮ್ಮ ಮೈರಡ್ಕ ಕೃಷ್ಣ ಪೂಜಾರಿ ಎಂಗ್ಲು ಸಂಬಂಧ ಅವಳು ಒಂಜಿ ಮೂಜಿ 4 ವರ್ಷ ಎರು ಗಿಡದೆ ಆರ್ನ ಮುಲ್ತೇರು ಸುಮಾರು ಗಿಡದೆ ಮನೆಯಲ್ಲದೇರುಲ ಗಿಡದೆ ಒಕ್ಕ ಪರಂಗಿಪೇಟೆ ಗರುಡಿ ಮಣತೇರು ಗಿಡದೆ ಒಕ್ಕ ಧರ್ಮಣ ಮಾಡಿ ಅಲ್ಲ ಆಣ ಗಿಡದೆ ಎಂಕ್ ಮೆಡ್ಲ್ ಬಂಡ ಮೂಡು ಬೆದ್ರಲ್ಲ ಆಡಿ 600 ಮೆಡ್ಲ್ ಎಂಕ್ ಸುರೇಶ್ 600 ಮೆಡ್ಲ್ ಎಂಕ್ ಅಷ್ಟು ಎಂಕ್ ದಾನೆ ಬಂಡ ಮಣ್ಣೆಲ್ಲ ದಾರೆಗಳ ಎಂಕ್ಲ ಒಂಜಿ ಕ್ಲಾಸ್ ಬರ್ತದೆ ಸ್ವಲ್ಪ ಹಿಂಗೆ ಗಿಡ ಹಾಕಿ ಇಲ್ಲ ಮನೆಯಲ್ಲದ ಗಿಡ ಅಂತಪ್ಪ ಮನೆಯಲ್ಲದ ಇರುಕಲ ಮೆಡ್ಲದ ಇರುವೆ ಮನೆಯಲ್ಲ ಆ ಟೈಮ್ ಅಲ್ಪ ಆ ಮುಡುಬೆದ್ರಲ್ಲಿ ಆಡಿದೇರು ಹೊಲಕ್ಕಿರುವತ್ತರು ಆನಂದ ಗಿಡ ಒಂದು ಯಾನ್ ಸರಪಾಡಿ ಅಪ್ಪು ಒಲರೆಂಟೇಶ್ವರಿ ಅಟ್ಟೆ ಅಪ್ಪಣ್ಣೆ ಆರ್ನ ಏರು ಗಿಡ ಒಂಬೆ ಬಂಡೇರು ಲಾಡಿದಾರೆ ಜನ ಅಜ್ಜಿ ಆರು ಬತ್ತೇರು ಆರು ಬತ್ತು ಎಂಕ್ ಜನ ಅಜ್ಜಮ್ಮ ಆನಂದಿ ಬರೋಡತ್ರಿ ಆನಂದಿ ಬರ್ಪೇಂಡ ಯಾನೊಂದು ಸುತ್ತು ಏರು ಗಿಡದ ಬರ್ಪೆ ಬಂಡೆ ಬರ್ಪೆ ಅದ ಬರ್ಪೆ ಅಪ್ಪನ ಒಂದು ಸುತ್ತು ಗಿಡವೇ ಅಂಚೆ ಒಂಜಿ ಸುತ್ತು ಗಿಡ ಏರಕ್ಕೆ ಎನ್ನ ಎರು ನಾನು ಸ್ಟೇಜಿಗೆ ಕೊಣದು ಉಂತಾನೆ ದಯ ಬಂಡ ಆ ಅಣ್ಣದ ಬಣ್ಣ ಲೇಟ್ ಆಂಡ್ ಒಂಜಿ ಸಾಲ ಹಾಕಿಯೆ ಒಂಜಿ ಸಾಲ ಹಾಕದನಕ ಎಂಕ್ ಒಂಜಿ ಆನಂದನೇ ಎರು ಸಾಲ್ಗೆ ಬೂರ್ನು ಸಾಲ್ಗೆ ಬೂರ್ನು ಆನಂದಿ ಬತ್ತಿ ಆನಂದೆ ಬತ್ತಿ ಆನಂದೆ ಬತ್ತೇಂದು ಮಣ್ಣಾಗ ಎಂಕ್ ದಾನೆ ಪಂಡ ಮೊಕುಲು ಆನಂದೆ ಟಾಪುಡುಲ್ಲೆ ಫಸ್ಟ್ ಮೆಡ್ಲ್ ಆಯಿನವೇ ಲಾಡಿ ಸುರೇಶ್ ಐಟೆ ಆಗಲ ಅಚ್ಚ ದಾನೆ ಪಂಡ ಅಲು ಮೊಕುಲು ಪಂಡೇರು ಆನಂದೆ ಬತ್ತಿ ಇವರು ಸಾಲಿಗೆ ಬೂರ್ದು ನಮ್ಮ ಕಾವಂದನಾಗಲ್ಲ ದಾದ ಮಲಪುರಿ ಯಾನ್ ಪೋದು ಪಂಡೆ ಎಂಕ್ ಈ ಸಾಲು ಎರುಗೋರು ನಿಕುಲು ಈರು ಒಕ್ಕದ ಸಾಲ ಆನಂದ ಗಿಡ ಆಡು ಈತ್ ಕಂಬಲಡು ಎರು ಪೋತುನು ಇನಿಗೆಲ್ಲ ಇನಿ ಒಂಜಿ ಪೋಂಡ ಉಮೇಸಲ ಕೊಡೆ ಎನ್ನ ಎರು ಸೋತುನು ಎಂಡ ಬಾರಿ ಮೋಕ್ಯಾರೆ ಲಾಡಿದಾರೆ ಉಮೇಸಲ ಕೊಡೆ ಎರು ಪೋಣು ಇರ್ ನೆನೆ ಪೋಡಣ್ಣ ಎರು ಒಂಜಿ ಕೊರೋಡು ಪಂಡೆ ಒಪ್ಪ ಅಣ್ಣೊನ್ನೆ ಆರು ಪಂಡೇರು ಎರು ಆಪು ಜಮ್ಮ ಕೊರೆನಿಕ್ ಆನಂದೆ ಬತ್ತಿ ಆನಂದೆಲ್ಲ ಉಲ್ಲಿ ಆನಂದೆ ಡ್ರೆಸ್ ಮತ್ತೆ ಇದೆ ಆನಂದೆ ಬತ್ತಿ ತಮ್ಮ ನನ್ನ ಎರು ಕೊರ್ರೆ ಆಪುಜಿ ಪಂಡೇರು ಎಂಕ್ ದಾನೇನು ಪಂಡ ಮಾತೆರ್ನ ಎದುರುಡು ಎಂಕ್ ಆವಂದನ ಎರು ತಿಕ್ಕಿನಾಗ ಎರು ಆನಂದೆ ಬತ್ತೆ ಒಂಜಿ ಇಂಚ ಪಾರೊಂದುಂಡು ಎರು ಎರು ಕೊರ್ಪುಜಿ ಪಂಡೇರು ಬಾರಿ ಬೇಜಾರಣ ಕಣ್ಣು ನೀರು ವಾತನೆ ಅಪಗ ಮಲ್ತನ ಬೇಲೆ ಆನಂದೆ ಎಂಕ್ ಬಾರಿ ಮಲ್ಲ ಒಂಜಿ ಮರ್ಯಾದೆ ಹೊರ್ತನ ಆನಂದೆ ಎನ್ನ ಕಣ್ಣು ನೀರು ತೂಯಿನಿ ಬಡವನು ಹೋಯ್ತದಾಗ ಸೀದಾ ಹೋಯ್ನಿ ಯಾನ್ ಈತ ಕಂಬಲ ಎರು ಗಿಡದೆ ಈರ್ನ ಈರ್ನ ಎರು ದಾತ ಮಲ್ತದ ಇನಿ ಒಂಜಿ ಕಂಬಲಾಡು ಆರು ಎರು ಎನ್ನಾರ್ದ ಸೋತುನು ನೆನಪುಲ ಎನ್ನ ಒಂಜಿ ಕಂಬಲ ಎರು ಕೊರ್ಲಿ ಈತೆ ಬತ್ತಿನಾಗ ಗಿಡ ಏರತ್ತಾರ ಈರ್ನಾಗ ಏರ್ನು ಪಂಡ ಬಡವ ಇತ್ತಾಗ ಸೀದಾ ಪೋಯಿ ಯಾನ್ ಅನ್ನ ಎರು ಗಿಡ ಆಯ್ ಸೀದಾ ಪೋಯಿ ಯಾನ್ ಎನ್ನ ಅದಕ್ಕೆ ಪೋಯೆ ಸರಪಡೆ ಅಪ್ಪಣ್ಣೆ ವಂಡೇರಿ ಎಂಡ ಬಲಮೆ ಎನ್ನ ಇರ್ಕು ಸಾಲು ಮುಡ್ದು ಸಾಲು ಎರು ಗಿಡ ವಂಡೇರು ಇಜ್ಜನ ಯಾನ್ ನನ್ನ ಗಿಡ ಹೋಜಿರು ಈರು ಗಿಡಲೆ ವಂಡೆ ಅಪ್ಪಣ್ಣಡ ಅಂಚ ಬೇ ಪೋಯನೆ ಪೋಯ್ನೆ ಬತ್ತಿನಿ ಇಜ್ಜ ನಂದೆ ಬೀರ ಬತ್ತೀರಿ ನಾಯ್ತಡಿ ಬತ್ತು ಬಂಡೇರು ಆಮ ಎರು ಗಿಡ ಈ ಅಪ್ಪನೆ ಬಂಡೆ ಏರ್ಲ ಅಪ್ಪ ಹಾಕ್ಯಾರುಂಡು ತಿರ್ಗಾದು ಇತ್ತದಲಗದು ಗಂಟೆ ಗಟ್ಟಲೆ ತಿರ್ಗಾದ ಹಾಕ್ಯಾರುಂಡು ಇತ್ತ ಹಾಕುಣಿ ಅಂಚ ತಿರ್ಗಾದ ಹಾಕುಣಿ ಅಂಡ ಒಂಜಿ ಜವನ ಪಾರ್ಜೀರು ಆತ ದಂಬು ನಾಯರ್ ಪತ್ತ ಆಯನೆ ಹಾಕೋಡು ಆತ ಸುತ್ತ ಏರು ತಿರ್ಗೊಂತಾನೆ ಗಿಡಪ್ಪನಕುಲೆ ಹಾಕೊಂಡು ಅಪಗ ನಾಯರ್ ಪತ್ತೊಂದು ಯಾನ್ ಪಂಡೆ ಗಿಡ ಬಣ್ಣಾನೆ ಪಂಡೆ ಏರ್ಲ ಇರುಕು ಹಾಕ್ಯಾರ ಬಲ್ಲಿ ಯಾನ್ ಒರಿ ಹಾಕೋಣ ಎನ್ನ ಈ ಸಾಲ್ಡ್ ಒಂಜಿ ಎಂಚಿನ ತಿನ್ನಲ್ಲ ಎಣ್ಣ ಕೈಕಾರ್ ಪೊಲ್ಲಿನಲ್ಲ ಆತೆ ಬೋಣ ಎಣ್ಣ ಯಾನೆ ಹಾಕೊಂಡು ಇರ್ಕು ಬಂಡೆ ಹಾಕೊಂಡೆ ಯಾನೆ ಹಾಕಿರಿ ಒರಿ ಯಾನೆ ಹಾಕಿದ್ ಯಾನೆ ಗಿಡ ನೀರು ಅರ್ಧ ಕಂಡು ನಮ್ಮ ಇರು ಹಾಕಿಡಿ ಅವಳ ಮೆಟ್ಲದೇರು ಅರ್ಧ ಗಂಟೆ ಸಾಲ ಅರ್ಧ ಗಂಟೆ ಹಾಕಿದ್ವಿ ನಾನು ಅವಳು ಬಡು ತಕ್ಕದು ಅನ್ಬೋದು ಮೀತು ಬಂಡೆಟ ಮಗಳು ಇರು ಬತ್ತೀಜಿ ಅಂಚ ಆ ಟೈಮ್ ಆನಂದೆ ಎನ್ನ ಒಂಜಿ ನೆಟ್ಟು ಒರ್ತದೆ ಅಂಚ ಆಯಣ ಮಿತ್ತು ಪ್ರೀತಿ ಎಂಕ್ ಇನಿಕಲ ಅವು ಪೋತಿಜಿ ಅಂಚ ಎಂಕುಲು ಮಸ್ತ್ ಒಂಜಿ 12 ವರ್ಷ ಕೋಟೆ ಎಣ್ಣೆ ಇರೊಟ್ಟು ಒಂಜಿ ಮೆಗ್ಗಿ ಬಾಲ ಲೆಕ್ಕ ಉಲ್ಲೆ ಕೋಟೆ ಎಣ್ಣೆ ಇರ್ತ ಫುಲ್ಲು ಕೋಟೆ ಎಣ್ಣೆ ಇರ್ತ ಫುಲ್ಲು ಮ್ಯಾನೇಜ್ಮೆಂಟ್ ಏನಕ್ಕೆ ಐಟಿತ್ತಲ್ಲ ಆ ಎಲ್ಲ ರಾಜೇಶ್ ಅನ್ನೆಲ್ಲ ಎರುಗಿಡ ನಾನು ಲಾಸ್ಟ್ ಬಂಡ ಕಾವಲುಕಟ್ಟೆ ಕಂಬಲಾಡು ಕಂಕನಾಡದ ಎರುಗಿಡ ಪೈರಿಂಡ ಕೋಟಿ ಇಲ್ಲ ಮಂಜುಲ್ಲ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಅಪಗ ಒಕ್ಕಡಿ ಅನಂದನ್ನೆಲ್ಲ ಅಲ್ಲ ಆರು ಕೆರಮದಿರ್ಲ ಹೊರಪಾಡದಿರ್ಲ ಎರ್ಮಾಲ್ದ ತೆತ್ತೀರು ಜೋಡಿ ಐನು ಕೋಟಿಲ್ನ ರಾಜ್ಯ ಅಲ್ಲ ಎಂಟ ಗುರಿಯರು ಕುದಿಟ್ಟು ಆನ ಮುಜಿನ ಸುತ್ತು ಮಂಜೊಟ್ಟಿ ಹೆಂಗ ಮಂಜೊಟ್ಟಿಗೆ ಬಲ್ಲಡು ಹೋಗ್ಬಿಡು ಒಂಜಿ ಬಾರಿ ಅಭ್ಯಾಸ ಹೆಂಗ್ ಹಾಕೋಣ ಮಂಜೊಟ್ಟಿಗೆ ಬೋದು ಏರ್ಪ ಹಾಕಂದೆ ಹೆಂಗ್ ಮಂಜ್ ಬಲ್ಲಡು ಬೋದು ಹಾಕಂದೆ ನಾನು ಬಲ್ಲಕ್ಕ ಅಂಚ ರೈಟ್ ಸೈಡ್ ಗಿಡನಾಗ ಎರು ಯಾನು ಮಂಜೊಟ್ಟಿಗೆ ಬೋದು ರಡ್ಪೇಟೆ ಹಾಕನಾಗ ಏನು ಬೀಜದ ಬತ್ತದ ದೆಗ್ಗ ರಟ್ಟದ ಬೂರಿಯ ರೆಪ್ರಿನ ರೆಪ್ರಿನ ಗುಂಡಿದ ಉಲ ಅವು ಕಲ್ಲು ಕಡ್ತೀನತೆ ಅವು ಇಂದ ಈ ಕಲ್ಲು ಕಾರ್ ಗಿಡ ಹಾಕಿ ಗಿಡ ಹಾಕದ ಈ ಪಲ್ಲೆ ಬತ್ತ ಮೂಳು ಅಂಚ ಉಂತಾಯಿನ ಎರು ಗಿಡ ಜಿನ ಪಾರದಲ್ಲಿ ಪಾರದಲ್ಲಿ ಬಣ್ಣ ಆತ ಬೇರೊಂದಿತ್ತೆ ಇಲ್ಲ ಅಂಚ ಪಾರದಿ ನಾನು ಬೊಕ್ಕ ಆರೋಗ್ಯ ಇದು ತಿಂದದು ಪತ್ತದ ಈರುಗಳದನ್ನ ಅತ್ಯಾನು ನಾನು ಸ್ವಂತ ಇಲ್ಲಲು ಮಧ್ಯಾಹ್ನ ಊಟ ಕಂಡದ ಬರಿ ಕಡ್ತದೆ ಬೆನ್ನಿ ಮಾಲ್ತದ ಗಿಡದನ ಅಂಚ ಮತ್ತೆ ಅದು ಕೋಟೆ ಎಣ್ಣೆ ಒಂಜಿ 12 ವರ್ಷ ಮ್ಯಾನೇಜ್ಮೆಂಟ್ ಮಾಡ್ತದೆ ಪೆರಂಗಾಲದ ಇರುಟು 27 ವರ್ಷ ಉಳ್ಳೆ 27 ಇನಿ ಮಟಲ ಉಳ್ಳೆ 27 ವರ್ಷ ಅಕಲೆಗೆ ಒಂಜಿ ಏರು ಸಟ್ಟಿಂಗ್ ಮಾರ್ಗದರ್ಶನ ಕೊರೊಂದುಲ್ಲೆ ಒಕ್ಕ ನಮ್ಮ ಪೋಯಿನ ಎರುಕು ಪ್ರತಿ ಒಂಜಿ ಎರುಕುಲ ಎಂಚಿ ಎರು ಆವಡ ಒಂಜಿ ರಡ್ಡು ಮೆಡ್ಲ ಆವಂದನ ಎರು ಬಾರಿ ಕಮ್ಮಿ ಆನಬೋದು ಒಗ್ಗಿನ ಇಲ್ಲ ಅಲ್ದ ಎರು ಅವು ಎಂಚಿನಾಂಡ ಮಲ್ತ ಇಟ್ಟ ಅವು ಮುಟ್ಟಿ ಬೊಕ್ಕ ಈರ್ನ ಎರು ಅತ್ತವು ಯಾನ್ ಪೋದು ಕೈ ಪಾಡಿ ಅಂಡ ಅವು ಎರು ನಿಖಿಲ್ನ ಇಜ್ಜದ ಎರುವತ್ತು ಅತನ ಕೋಟೆಯನ್ನ ಎರುವತ್ತವು ಎಣ್ಣೆ ಎರು ಎನ್ನ ಮನಸ್ಸು ಎನ್ನ ಆ ರೀತಿ ಐನ ಆಟ ಮಲ್ತದ ಎರುನು ಕಾದ ಮಲ್ಪೋಡು ಬಣ್ಣ ಇಷ್ಟಿಡು ಮಲ್ತದ ಮಲ್ಪ ಕೋಟೆಯನ್ನ ಎರುಟ್ಲ ಅಂಚಿನ ಅಕುಲು ದನಿಕಲ್ನ ಅಕುಲು ಯಾನ್ ಪಂಡ ಬಾರಿ ಪ್ರೀತಿ ಅಕುಲು ಕೋಟೆಯನ್ನ ಭಾಸ್ಕರ್ ಕೋಟೆಯನ್ನ ಅವಾರ್ಡು ಉದಯ ಕೋಟೆಯನ್ನ ಅವಾರ್ಡು ಅಶೋಕ್ ಕೋಟೆಯನ್ನ ಅವಾರ್ಡು ಸರಿನ್ ಪವನ್ ಗುಳ್ಳೇರ್ ಊರೇ ಇರ್ಲ ಎಂಕ್ ಇನಿ ಮುಟ್ಟ ಇಂಚ ಕುಳ್ಳಿ ಅಂಡ ಯಾನ್ ಬತ್ತಾಕನ ಕೈತಾಲೆ ಕುಳ್ಳು ಹೊಡತ್ತಂದೆ ಮುಳ್ತೂರ್ಲಾಕದ ಅಂಚಿ ಕುಳ್ಳು ಈ ಬೊಕ್ಕೋರಿಗೆ ಬೇರೆ ಬಾರ ಏತ್ ಮಲ ಜನ ಅಲ್ಪ ಕುಳ್ಳು ಪನ್ಪೇರು ಅಂಚಿನ ಒಂಜಿ ದನಿಕಲ್ನ ಅಕುಲು ಅಕುಲು ನಡಬಿತ್ತು ಬಾರಿ ಪ್ರೀತಿ ಅಂತ ತೋಲ್ತೆ ಪೆರಂಗಾಲ್ ಅಂಚಿನಿ ನಿಷ್ಠೆಡ್ ಒಂಜಿ ಈತ್ ವರ್ಷ ಕಂಟಿನ್ಯೂ ಆದ ಪೆರಂಗಾಲ್ಡಲ ಮುಲ್ಲ ಉಲ್ಲ ಕೊಳಕೇಡು ಪಂಡ ಮೂಡ್ ಬಲ್ಲಡೆ ಬಲ್ಲಡು ಪಂಡ ಸೀನಿಯರ್ ಯಾಟ್ರಿಕ್ ಮಲ್ತದೆ ಮೂಜಿ ವರ್ಷ ಬಲ್ಲ ಮಲ್ಲೆಟ್ಲ ಯಾಟ್ರಿಕ್ ಮಲ್ತದೆ ಎನ್ನ ಕೈಟ್ ಯಾನೆ ನುಗತಿ ಇದು ಯಾನೆ ಬಲ್ಲ ಕೊರ್ದು ಆಂಡಲ ಒಂಜೇ ಒಂಜಿ ಮೆಟ್ಲು ಆನಂದಿಲ್ಲ ರಾಜೇಶ್ ಅನ್ನೆಲ್ಲ ಆಂಡಲ ಒಂಜೇ ಈತ್ ಮೆಡ್ಲ್ ಆಂಡಲ ಒಂಜೇ ಒಂಜಿ ಮೆಡ್ಲ್ ತತ್ತೊನೇರೆ ಯಾನ್ ವೈರಸ್ ಬಾರ್ದು ಸ್ಟೇಜಿಗೆ ಬೋದು ಮೆಡ್ಲ್ ತತ್ತೊನೋಡು ಎಂಕ ಅವು ಮಲ್ಲ ಮರ್ಯಾದೆ ಬೋಡು ಪನ್ಪುನ ಭಾವನೆ ಎನ್ನ ಮನಸ್ಸು ಇನಿಕಲ ದಿಯೊಂದಿಜಾನ್ ಯಾನ್ ಒಂಜಿ ಒಂಜಿ ಸ್ಟೇಜಿಗೆ ಬೋತಲ್ ನಚ್ಚಿ ಮೆಡ್ಲ್ ತತ್ತೊಂಡ್ರೆ ಒಂಜೇ ಒಂಜಿ ಸ್ಟೇಜಿಗೆ ಬೋತೆ ಎನ್ನ ಪರಂಗಿ ಬೇಟೆ ದೇರು ಮೆಡ್ಲ್ ಮಲ್ತನಗ ಎನ್ನ ಅಶೋಕ್ ಕೋಟ್ಯಾನಂದು ಪನ್ಮಾರು ತಲಪಾಡಿ ಕಂಬಳಾಬಾದಿ ಇತ್ತೀರು ಅರೆಗೆ ಯಾನ್ ಪಂಡ ಭಾರಿ ಪ್ರೀತಿ ಅಶೋಕ್ ಕೋಟ್ಯಾನಂಗೆ ಆರು ಏನನ್ನು ಕೈಟು ಬತ್ತು ಒಯ್ತೊಂದು ಬೋದು ತಾನೇ ಈ ಸ್ಟೇಜಿಗೆ ಹೋಗ್ಬಿಚ್ಚಿ ತೂಪೆ ಬಂದು ಸ್ಟೇಜ್ದ ಬರಟ್ಟು ಆರು ಸ್ಟೇಜ್ದ ಮುಟ್ಟ ಬರ್ಪುಜೇರು ಭಾಸ್ಕರ್ ಕೋಟೆಯನ್ನು ಮಾತ್ರ ಬರ್ಪುನ ಪವನ್ ಕೋಟೆನ ಅಶೋಕ್ ಕೋಟೆಯನ್ನು ಆಡು ಬೊಕ್ಕ ಉದಯ ಕೋಟೆಯನ್ನು ಮಾತ್ರ ಸ್ಟೇಜಿಗೆ ಹಾಕ್ಲಿಟ್ಟು ಯಾಕಲು ಸ್ಟೇಜಿಗೆ ಹೋಗ್ಬಿಜೇರು ಯಾನ್ ಲಾರಿದ ಡ್ರೈವರ್ನ ಕಡ ಪುಡ್ದು ಮೆಟ್ಲು ತೊಂದೆ ಈತ್ ಮೆಟ್ಲು ಎನ್ನ ಕೈಟ ಆಂಡಲ ಯಾನ್ ಪೋತಿಜಿ ಅವೇ ತಲಪಾಡಿ ಕಂಬಳಗೆ ನನ್ನ ಅಶೋಕ್ ಕೋಟೆಯನ್ನು ಕೊಂದು ಸ್ಟೇಜ್ದ ಕೈ ತಲುಂತದೆ ದಾನೆ ಪೋಪಿಜ ತೂಪೆ ಅಂಚ ಒಂಜಿ ಸ್ಟೇಜಿಗೆ ಒಂಜೇ ಒಂಜಿ ಮೆಟ್ಲು ಈತ್ ಮೆಟ್ಲ ಅಂತ ತೊಂದೆ ಎನ್ನ ಸ್ವಾದಿ ಅನ್ನ ಮ್ಯಾನೇಜ್ಮೆಂಟ್ ಮಲ್ತೊಂದು ಬಂದಾಗ ಎಂಕ್ಲೆಗ್ ಅವು ಪುದರ ಪೊಡ್ಚಿ ಎಂಕಲರ್ಕು ಮೆಟ್ಲಾಂಡತಿ ಎಂಕಲ್ನ ತನಿಕಲ್ನಕ್ಲೆ ಮೆಟ್ಲಾಂಡತಿ ಅವು ಸಂತೋಷ ಎಂಕ್ಲೆಗ್ ಎಂಕುಲು ಪೋಯಿನೇರು ಎಂಕಲ ತನಿಕಲ್ನಕ್ಲೆ ಈ ಮೆಟ್ಲು ಮಲ್ತು ಕೊರ್ಪಂಡು ಪಂಡ ಅವು ಎಂಕ್ಲೆ ಯಾನು ಮೆಟ್ಲು ಎನ್ನ ಕೈಟ ಯಾನು ನುಗದಿಯೆ ಯಾನು ಬಲ್ಲು ಕೊರಿಯೆ ಯಾನು ಸ್ಟೇಜಿಗೆ ಬೋಡು ಪಂಡ್ಪುಣ ಅವು ತರೆಟ್ ದಿವೊಂಡ ಅವು ಏಪಲ ಸೋಸಿ ತತ್ತೆಂಗ್ ಇತ್ತೆ ಈರ್ ಪೈರು ಬೋದು ಕಂಜಿಪುರ ತೂಪ್ನಡ ಒಂದು ಎಕ್ಸ್ಪರ್ಟ್ ಐತ ಬಗ್ಗೆ ಪನ್ಪ ಐತ ಬಗ್ಗೆ ದಾಲಚ್ಚಿ ಕಂಜಿಲೆ ಬಂಡ ಎಂಕಲೆ ಒಂಜಿ ಜಾತಿ ಐತ ಒಂಜಿ ಜಾತಿ ಓ ಈ ಜಾತಿದ ಕಂಜಾವು ಒಂಜಿ ಪೈರು ಕೊಂಡ ದಾಲ ಗೊತ್ತಜ್ಜಲ್ಲ ಎಂಚ ದೆಪ್ಪೊಲಿ ಬಂಡ ಎಂಚ ಎರುಟ್ಟು ಗುಣ ಎಂಚಿನ ಬಂಡ ಎರುತ ಕೆಬಿ ಎಲ್ಲಿಯ ಬೋಡು ಕೆಬಿ ಎಲ್ಲಿಯ ಬೋಡು ಕೊಂಬುಡು ಕಟ್ಟ ಬೋಡು ಮಿತ್ತು ಕಟ್ಟ ಜನ ಎರು ಎನ್ನ ಕೊಡು ಆತ ಒಂಜಿ ಬಲ್ತೆ ಆರು ಜಿಂದ ಬಾರುಂಡು ಒಂಜಿ ವರ್ಷ 2 ವರ್ಷ ಬಾರು 4 ವರ್ಷ ಬಾರು ಉದಾರ ಮಲ್ಪರೆ ಆಪುಜಿ ಕಟ್ಟ ಕಟ್ಟ ಇತ್ತನ ಎರುಂಡು ಒಂಜಿ ಬಕ್ಕಾರ ನಂಬೋಲಿ ಬೊಕ್ಕ ಅವೇ ಎರುತ ಬೀಲದ ಕೊಡಿ ಈತ ಮಣ್ಣೆಲ್ಲದ ಒಂಜಿ ಎರು ಉಂಡು ಎನ್ನ ಒಂಜಿ ಲೆಕ್ಕಾಚಾರ ಎರುತ್ತ ಲೆಕ್ಕಾಚಾರ ಪನ್ಪುಂಡ ಏರು ಏತ ಮಲ್ಲ ಪರಕದ ಎಂಡಲ್ಲ ಮಣ್ಣೆಲ್ಲದ ಒಂಜಿ ಎರುತ್ತ ಬೀಲದ ಪರಕ ಪತ್ತೆಂಡ ಅವು ಎರು ಅಯಿನ ಬೀಲದ ಕೊಡಿತುಲೆ ನಾಲೇ ಕೂಜಲ್ ತೀರ್ತುಂಡು ಉದ್ದ ಆ ಬೀಲದ ಎರು ಕೆಬಿ ಎಲ್ಲಿಯದ ಎರು ಆವಾಡ ಇಂಚ ಎತ್ತನ ಎರು ಎದುರು ಏರ್ಕೆ ಎತ್ತನ ಎರು ಎದುರು ಪಿರ ಏರ್ದು ಎತ್ತನ ಇರುತ್ತೆ ಈತು ಪರಕದ ಎರುದು ಎತ್ತಂಡ ಅವು ಆತು ಸುಲಾಬೋಟ್ನ ಮಾಡ ಸೋತುದು ಬಾ ಅಂತ ಎರು ಆತು ಕಂಜಿಲೇಡು ಬಾಲೆ ದಾದಾನಲ್ಲ ಮಲ್ಪು ಬೊಕ್ಕ ಇನ್ನು ಬೊಕ್ಕ ನಮ್ಮ ಇನ್ನು ಪಲೆ ಕೌಶಣ ಸಾಂಕುನೇಟ ಇನ್ನು ಗಿಡ ಸರ್ವಿಸ್ ಮಲ್ಪುನೇಟ್ ಅವು ಉಪ್ಪುಂಡು ನಮ್ಮ ಅಂಚ ಈತು ಗುಣ ಎರುಕು ನಮ್ಮ ಒಂಜಿ ಕಂಜಿಲೆ ದೆಪ್ಪುಂಡು ಈತು ಗುಣ ಬೋಡು ಕೆಬಿ ಬೀಲ ಕಣ್ಣು ಬೊಕ್ಕ ಆವಾಡ ಆವಡ ನೆರವು ನೆರವು ಪಂಡ ಕೆಲವು ಇರ್ತ ನೆರವು ಮಲ್ಲ ಎಡ್ಡೆ ಕಂಜಿದಲ್ಲ ಜತ್ತು ದುಪ್ಪುಂಡು ಅವತ್ತು ನೆರವು ಮಿತ್ತು ಬೋಡಿರು ನೆರವು ಜತ್ತು ದುಪ್ಪರ ಎಲ್ಲಿ ಇರು ಭಾರಿ ವರ್ಷ ಎರುಗಿಡ ಇತ್ತಾರೆ ಸೆಮಿಪುರ ಬತ್ತಿತ್ತಾರೆ ಮೆಡ್ಲೆಲ್ಲ ಮಲ್ತಾರೆ ಅವತ್ತಂದೆ ಎಡ್ಡೆಡ್ಡೆ ಪುದರ್ ಮಲ್ತನ ಕೋಟ್ಯಾನ್ ರಿಪ್ಪು ಅಜಂಡ ಕಕ್ಕೆ ಬಾದೋಡ ಟೀಮ್ ಇತ್ತಾರೆ ನನ್ನ ತುಂಬ ಕೂಟಕ್ಕೆ ಬರ್ಪುನ ಜವನೇರು ರಡ್ಡು ಪಾತ್ರ ದಾದ ಮಲ್ಪಾರು ಒಂಜಿ ಭಾರಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ಒಂಜಿ ಇತ್ತು ನನ್ನ ಪೋಪುನ ಕೂಟದ ಜವನರಿಗೆ ಇಂಚಿನ ಪಂಡ ಗಿಡಪ್ಪನಗ್ಲೆಗೆಲ್ಲ ಇತ್ತೆ ಎನ್ನ ಒಂದೆಟ್ಟು ಉಲ್ಲೇರು 2 3 ಜನ ಕೃತಿಕ್ ಉಲ್ಲೆ ಬೊಕ್ಕ ದಣು ಉಲ್ಲೆ ಬೊಕ್ಕ ನಂದು ಮೊಕುಲು ಮಾತ ಕೃತಿಕ್ ಮಾತ ಒಂಜಿ ಮಾರ್ಗದರ್ಶಕ ಕೊರ್ನೆ ಪಂಡೆ ಕೊರನಿ ಟಿವಿಡ್ ಇಲ್ಲ ಒಂಜಿ ಆಗ್ ನಿಜವಾದ ಏನ ಎರು ಕೊರ್ನೆ ಯಾನ್ ಹೋಯ್ತದ ನಾಯರ್ ಇಲ್ಲ ಅಲ್ಲ ಅಬ್ಜೆಕ್ಷನ್ ಮಲ್ತೇರ ಆಗ್ ಗಿಡೇರ ಬಲ್ಲಿ ದಾನೆ ಗಿಡೇರ ಬಲ್ಲಿ ಪಣ್ಣದು ಯಾನೆ ಗಿಡವನಾಗ ಆಯ್ತು ನಾಯರ್ ಹೋಯ್ತು ಪತ್ತು ಪೋಂಡ ನಮ್ಮ ಇರು ನಾಯರ್ ಪೊಲ್ಲಿನ ಪೊಲ್ಲಿ ಆಟ ಪಾತು ಬಂದು ಕೊರ್ತೀನಿ ಯಾನ್ ಹಾಗೆ ಪಾರ್ದಿ ಇತ್ತೆ ಮುರನಿಲ್ಲ ಅವೇ ಇಲ್ಲ ಚವಾಡಿ ಕುಳಿತು ಅನ್ನ ಒಂಜನಗಳ ಭಾಷೆ ಹೊಡೆದು ಇತ್ತೆ ಹಾಕ್ಲಿಲ್ಲ ಒಂಜತ್ತು ಒಂಜಿ ದಿನ ಒಂಜನ ಕ್ಲಾಸ್ ಸೇರ್ಗಿಡವನ ಮಲ್ಪೋಯನು ಆ ಪಾತೆರ್ಕಾಯಿ ಬಲ್ತೆ ಇತ್ತೆ ಬೈದೆ ಬರೊಂದುಲ್ಲೆ ನನದ ಈ ಹೊಡೆದ ಬೀಚಾರ್ಗೆ ಎಂಚ ಪೋಪಿ ತುಪ್ಪು ಒಕ್ಕ ಎಂಕಲ್ ದಿವಣ್ಣ ಎಂಕಲ ಮಿತ್ತುಪ್ಪು ನಾವು ಹೊರ ಬತ್ತಿನ ಬೀಚಾರನ್ನು ಅಯ್ನ ಒರ್ತುಣ್ಣ ಎಂಕಲೆನ ಮಿತ್ತುಪ್ಪುನು ಎಂಚ ನಮ್ಮ ಅಗ್ಲ ನಡಪೋಡು ಇರ್ತ ದನಿಗಲ್ನಾಗಲ ಎಂಚ ಉಪ್ಪು ನಮ್ಮ ಅಗ್ಲಿಗೆ ಓಲು ಮರ್ಯಾದೆ ಕೊರೋಡು ನಮ್ಮ ನಮ್ಮ ಏತೇನು ಕಲೆವು ನೋಡು ನಮ್ಮ ಏತೇನು ದೀವ ನೋಡು ಅವು ಎಂಕು ಗೊತ್ತುவோಡು ಈರು ದನಿಯಾಯಿ ಬಟ್ಟಿಗೆ ಎನ್ನನ್ನು ಯಾನ್ ಈರನ್ನು ಮಲ್ಪಡತ್ತೆ ಯಾನ್ ಈರನ್ನು ದೀವನೇರೆ ಕಲ್ಪೋಡು ಇತ್ತೆ ಕೋಟೆಯನ್ನಾಗಲೇ ಯಾನ್ ಅಂಚ ದೀವಂದೆ ಅಕುಲು ನಾನು ಊರಿಯಾಕಲೆಕ್ಕ ತೂಪುಜೀರು ಸ್ವಂತ ಒಂಜಿ ಇಲ್ಲಲ್ದ ಅಯಲಕ್ಕನೆ ಎನ್ನನ್ನು ಕೋಟೆಯನ್ನಾಗಲು ತೂಪೇರು ಆತ ಒಂಜಿ ಮೋಕೆ ಏನಡ ಅಗಲಿಗೆ ಪಂಡ ಅಂಕುಲು ಅಂಚನೆ ದೀಪ ಅಕಲಗೆ ಎರುತ್ತ ಜವಾಬ್ದಾರಿ ಇಜ್ಜಿ ಕೋಟೆಯನ್ನಕುಲು ಎರು ಕಂಬಲಡೆ ತೂತೇರ ತಂದೆ ಕಿದೆಟ್ಟು ಬತ್ತದ ಎಂಚ ಅವು ವಾಯುಲ್ಲೆ ಏನು ಪನ್ಪುನ ಆ ಪೂರ ಯಾನ್ ಐಕ್ ಎಂಚಿನ ಬೋಡ ವ್ಯವಸ್ಥೆ ಪೂರ ಎಣ್ಣೆ ಆಣೆ ಮಲ್ತೊಂದು ಎನ್ನ ಮಿತ್ತೆ ಬಿಡ್ತೇರ ಅಕುಲು ಪಂಡ ಎನ್ನ ಅಂಚ ದೀತೇರ ಅಚ್ಚ ತೂತೇರ ಅಕುಲು ಆ ರೀತಿನ ಯಾನ್ ಅಕ್ಲೆಲ್ಲ ಬಿಡ್ತೊಂಡೆ ದಯಪಂಡ ಇನಿ ಊಟ ಅಂಚನೆ ಉಲ್ಲ ನನ ಇಂಚ ಮಾತ ದೇವರ ಕೈ ಕರ್ಸಕ ಕೊರಿಯರ್ನ ಕಂಬುಲ ಇಜ್ಜಿನ ಇಜ್ಜಿ ಇಲ್ಲ ಅಂಚ ನಾನು ಜಾವನೇರ ಮಲ್ಪುಂಡು ಇಂಚ ಬೋಲೆ ಆತೆ ಇತ್ತೆ ಆನಂದರ್ನ ಬಗ್ಗೆ ಪಂಡರು ಪಂಡ ಇರಗೊಂಜಿ ಮೆಡ್ಲ ಇರ್ಲ ಆರ್ಲ ಕಾರಣ ಅಂದ್ ಅವತ್ತಂದೆ ಕೋಟೆಯನ್ನೇರ್ನ ಇರ್ಲ ಮೋಸ್ಟ್ಲಿ ಆರೆ ಗಿಡ ಒಂದಿತ್ತಾರೆ ಅಂದ್ ಆನಂದರ್ನ ಫಿಟ್ನೆಸ್ ಬಗ್ಗೆ ಪಂಡ ಇತ್ತೆ 5 ವರ್ಷ ಪಾರೊಂದಿಲ್ಲೇರು ಪಣ್ಣಗ ಆಯನ ಇಂಕುಲು ಇರ್ತದ ಅನಿಕಲ್ನ ಕುಲ್ಲ ಐತೆ ಕೋಟೆಯನ್ನ ಕುಲವಾಡು ಅದನ್ನ ಬೊಕ್ಕೊಂಜಿ ಗಿಡ ಆಯ್ತೆ ಬಾರಿ ವರ್ಷ ಕೋಟೆಯನ್ನ ಇರುವೆ ಗಿಡ ಒರಿ ಎರು ಗಿಡ ನೆಟ್ಟು ಒಂಜೇ ಇಲ್ಲ ಅಲ್ದ ಎರು ಗಿಡ ಅದು ಇನಿ ಮುಟ್ಟ ಉಲ್ಲೇ ಪಂಡ ಎನ್ನ ಒಂಜಿ ಮಾ ಅಂದೆಟ್ಟು ಆನಂದಿ ಮಾತ್ರ ಅಂದ ಆಯ್ ಅವಲೇ ಬೇಲೆ ಮಲ್ತದು ಅವಲೇ ದತ್ತೊಂದು ಪತ್ತೊಂದು ಅವಲೇ ಬೇಲೆ ಮಲ್ತೊಂದು ಆಯ್ ಒಂಜಿ 25 30 ವರ್ಷ ಎರು ಗಿಡ ಒಂದುಲ್ಲೆ ಕೋಟೆಯನ್ನ ಒಂಜಿ ಇಲ್ಲ ಅಲ್ಲ 30 ವರ್ಷ 25 ವರ್ಷ ಎರು ಗಿಡ ಹೊಡ್ದಂಡ ಒರಿ ಆಯನ ಒಂಜಿ ಅಪ್ಸೆಟ್ ಮಲ್ಪೊಂಡಮ್ಮ ಇನಿ ಈ ರತ್ತು ಬೊಕ್ಕೋರಿ ಕಾಸು ಕೊರ್ಪುನ ಇಲ್ಲೆ ಆಗ ಏತಲ ಕಾಸು ಕೊರ್ಪುನ ಕುಳಿತೇರು ಇತ್ತೆಲ ಎಡ್ಡೆ ಗಿಡ ಪೇರು ಇತ್ತೆಲ ಗಿಡ ಪೇರು ಇತ್ತೆಲ ಆತಲೆ ಮೊದಲ ಮೆಟ್ಲು ಮಲ್ತೆ ಇನಿ ಈ ಪ್ರಾಯಟ್ಲ ಮೆಟ್ಲು ಮಲ್ಪೈತೆ ಈ ಒಡ್ಲ ಆಯನ ಗಿಡ ಇನಿ ಆಯನ ಕಾಸು ಮುರ್ಕವನ ಜನ ಕುಲ್ಲ ಇತ್ತೇರು ಆ ಟೈಮ್ ಉಡಾಗ ಅಂಚ ಇನಿ ಎಂಚಲ ಇತ್ತು ತೊಲೆ ಅಂಡ ಆಯೆ ಆಕಲ್ನ ನೀಯತ್ತಿಡು ಆಯ್ ಒಂಜಿ ಏತ ನೀಯತ್ತಿಡು ಉಲ್ಲೇ ಪನ್ಪುಣ ಇನ್ನು ಬಾಕಿದ ಎರು ಗಿಡ ಉಣಕುಲು ಐನ ತೂದು ಕಲ್ಪೋಡು ಒಂದು ಪನ್ಪುಣ ನನದ ಜೋಕುಲು ನನದ ಪೀಳಿಗೆ ದಕುಲು ಐನ ಮಾತ ಒಂಜಿ ತೂವೊಂದು ಆಯನ ಆದರ್ಶ ಪತ್ತೊಂದು ಬೋಡು ಪನ್ಪುಣ ಒಂಜಿ ಸಂದೇಶ ಎರುಗಿಡ ಉಣ ಜವನೇರು ಹೊಸ ಜೋಕುಲಿಗೆ ಮಾತ ಒಂಜಿ ಜನ ದನಿಕಲ್ನಕಲೆಗೆ ಆವಾಡು ಬೊಕ್ಕರಿಗೆ ಆವಾಡು ಒಂಜಿ ಪುರ್ಚಂದ ಪಣಂದೆ ಅಕುಲು ಪನ್ನೇನು ಕೇನು ಒಂದು ಸೌಮ್ಯಡು ಇಪ್ಪುನಿ ಪಂಡ ಕೊಲಕ್ಕಿರೋತುರು ಆನಂದೇರು ಮೆಸ್ಕೋಟಿ ಅಂದ್ರೆ ಇತ್ ಪೊರ್ತು ಪಾತೇರಿಯರ್ ಕಂಬಳ ಕುಟ್ಟಡ ಒಂಜಿ ಅನುಭವಿ ಬಾರಿ ಪಂಡ ಎರು ಸೆಟ್ಟಿಂಗ್ ಮಲ್ಪನೇಡು ಎರು ಗಿಡದ ಅನುಭವ ಉಂಟು ಇರ್ನ ಒಂಜಿ ಅನುಭವನ ಎಂಕ್ಲ ವೀಕ್ಷಕರು ತಿರುಪತಿ ಕೊರಿಯರ್ ಎರುಗೆ ಎಂಕ್ಲ ಚಾನೆಲ್ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ. ಕಂಬಳ ಕ್ಷೇತ್ರಕ್ಕೆ ಇರ್ನ ಕೊಡುಗೆ ನನಾದ ಬರಡ್ ಪಂಡ ಎಂಕ್ಲ ಆಶೆ ಎಂಕ್ಲೋಡ ಪಾತ್ರ ಮಸ್ತ್ thanks thanks ಧನ್ಯವಾದ.